ಎನ್ನ ಪುದರ್ ಮಾಲೆ ಕುತ್ತಾರ್ 300 ಗ್ರಾಮ್ ಬೊಕ್ಕ ನಾಜಿ ಪೋರ್ಸ್ ಪ್ರಾಯ. ಪಂಡ ಯಾನ್ ಫಸ್ಟಿಗೆ 14 ವರ್ಷ ಕೊರಗಜ್ಜ ಕಟ್ಟೆ ಐತ ಕವ್ವೇ ಕಟ್ಟೊಂತೆ ಊರ್ದಕ್ಲು ಮಾತ ಪಂಡೆರ್ ಬೇತೆ ದೈವ ಕಟ್ಟು ಯಾನ್ ಕಟ್ಟುಜಿ ಒಂಜಿ ಮಾತ್ರೆ ಪಂಜುರ್ಲಿ ಕಟ್ಟುದೆ ಒಂಜಿ ನೇಮ ಐದೋ ಕಟ್ಟುದಿಪ್ಪೆ ಐದಕ್ಕ ಕೊರಗಜ್ಜೆನೆ ಕಟ್ಟೊಂತೆ ಐದೊಕ್ಕ ಕೊರತಪ್ಪೆ ಕಟ್ಟೊಂತೆ ಕೊರತಪ್ಪೆ ಇತ್ತರ ಕಟ್ಟೆ ಕೊರತಪ್ಪೆ ಅಪ್ಪುರ್ಪುರು ಕಟ್ಟೆ ಬೊಕ್ಕ ಗ್ರಾಮ ದೈವ ಇಂಚಿನ ಪಂಜುರ್ಲಿ ಬಂಟ ಬೇತೆ ಒಯ್ಕೆಲ ಕಟ್ಟುಜಿ ನಾಲ್ ಪುತ್ತಳಿ ಕಟ್ದಿನಿ ಇನಿ ಮುಟ ಹೈಯೆಸ್ಟ್ ಕೊರಗಜ್ಜೆ ಯಾನ್ ಬೇತೆ ಒವ್ಲ ಪಟ್ಟಿದ ತೂನಿ ಪಟ್ಟಿ ಬತ್ತುಂಡ ಮೆಗ್ಯನಕ್ಲೆ ಪಲಯನಕ್ಲೆ ಕೊರ್ಪುನಿ ಮೆಗ್ಯನಕ್ಲೆ ಯಾನ್ ಪೋಪುಲ್ಲ ಅಂಚಿ ಯಾನ್ ಈ ಕೊರಗಜ್ಜನ ನೇಮ ಬುಡ್ದು ಬೇತೆ ಪಂಜನ ನೇಮ ಬುಡ್ದು ಯಾನ್ ಓಡೆಲ ಪೋತಿಜಿ. ಐನೇ ಆರಾಧನೆ ಮಲ್ತೊಂದು ಐಡ್ದಾದ್ ನಮ ಎಡ್ಡೆ ಆತ ನಮ ನಮ ಅಂಚನೆ ಈ ಪ್ರೀತಿ ದೀತ ಅಕುಲ್ಲ ನಂಗೆ ಪ್ರೀತಿ ಕೊರ್ಪೆರ್ ಬಜಿ ಬಡಪತ್ತ್ ಇತ್ತೆ ದೇವೆರೆನ ಎಡ್ಡೆ ಬೋಡಾನಂತ ಎಡ್ಡೆ ಮಲ್ಪುನಿ ಈ ಪಂಜಂದೆ ಯಾನ್ ಗಗ್ಗರ ಕಟ್ಟುನ ಬಾರಿ ಎಡ್ಡೆ ಪಂಡ ಯಾನ್ ಕೊರಗಜ್ಜಲ ಬುಡ್ಜಿ ಪಂಜಂದೆಲ ಬುಡ್ಜಿ ಎಡ್ಡೆ ಮಲ್ಪುಜಿ ಇನಿ ಮುಟ್ಟ ಕಟ್ಟೊಂದುಲ್ಲೆ ಇತ್ತೆ ಸಾಧಾರಣ ಪಂಜಂದೆ ಕಟ್ಟರೆ ಶುರುವಾದ್ ಯಾನ್ 35 ವರ್ಷ ಆಂಡ್. ಕೊರಗಜ್ಜ 15 ವರ್ಷ ಕಟ್ಟರೆ ಶುರು ಮಲ್ತೆ. 15 ವರ್ಷ ಪ್ರಾಯಡ್ ಕಟ್ಟರೆ ಶುರು ಮಲ್ತೆ ಕೊರಗಜ್ಜ. ಐಕ್ ದುಂಬು ಅಜ್ಜೆಟ್ ಒಂಜಿ ಕೊರುಪೋಲು ಉಂದಾಪುಂಡು ಸಿರಿಕಿಲೆಗ್ ಐಕ್ ಪಂಡ ಒಂಜಿ 10 ವರ್ಷ ಶುರು ಮಲ್ತುದೆ ಐಕ್ ಅವು ಪಾತೆರ ಪಿರೋಡು ಪೋಪುಂಡು ಅವು ಇಲ್ಲೇ ಪಿರೋಡು 10 ವರ್ಷ ಪ್ರಾಯ. 10 ವರ್ಷ ಪ್ರಾಯಡ್ ಬಿರಿಯ ಪೋದು ಕಟ್ಟೊಂತೆ ಪೊಪ್ಪನಕ್ಲೆ ಪಿರವುಡು ಐಕ್ ಪೊಪ್ಪನಕ್ಲೆ ಅಂತ್ರ ಅಂತ್ರ ಯಾನ್ ಕೊರಗಜ್ಜೆ ಕಟ್ಟರೆ ಶುರು ಮಲ್ತೆ ಆತಿ. ನಮ್ಮೆರ ಪುದರ್ ದೇಜಪ್ಪ ದೇಜ ಆರ್ಲ ಊರ್ದ ಮಾತ ಸೇವೆ ಮಾತ ಪೋವೊಂತೇರು ಕಟ್ಟೊಂಜಾಂಡ್ ಬೊಕ್ಕ ಕೊರಗಜ್ಜಾಗ್ ಕಟ್ಟೊಂತೇರು ಬೇತೆ ಸೇವೆಗ್ ಪೋವೊಂತೇರು ಬಾಕಿದಕ್ಲೆ ಕಟ್ಟುನಗ ಏರ್ ಪೊಪ್ಪ ಅಕ್ಲೆಟ್ ಯಾನ್ಲ ಪೋವೊಂತೆ ಎಲ್ಯಪ್ಪುನಗ ಎಲ್ಯಪ್ಪುನ ಪೋವೊಂತೆ ಅಕ್ಲೆ ಪೊಪ್ಪನಕ್ಲೆಟ್ಟಿಗೆ ಅಪ್ಪ ಅಮ್ಮನಕ್ಲೆಟ್ಟಿಗೆ ಪೋವೊಂತೆ. ಅಜ್ಜೆ ಎಂಕ್ಲೆನ ದುಂಬು ಮುಲ್ಪ ಕಟ್ಟೊಂದು ಪಂಡ ಎಂಕ್ಲೆ ಅಜ್ಜೆರ್ ಅಜ್ಜೆರೊಟ್ಟಿಗೆ ಅಲ್ಪ ದುಂಬು ಪೊಪ್ಪ ಪೋಯೆರೆ ಆಪುಜಿ ಅಜ್ಜೆರ್ ಉಪ್ಪುನಗ ಅರ್ನ ಪಿರವುಡು ಪೋದು ಕಟ್ಟುನು ಪಂಡ ಮಾತ್ರ ಕಟ್ಟೊಡು ಆತ್ ಪೋಡಿಗೆ ಇತ್ತುಂಡು ದುಂಬುದಕ್ಲೆಗ್ ಇತ್ತೆ ಅಂಚತ್ತ್ ಇತ್ತೆ ಯಾನ್ ಕಟ್ಟೆ ಅನ್ಪೆರ್ ಅಪಗ ಅಂಚತ್ತ್ ಒಂಜಿ ಹಿರಿಯಾಕ್ಲೆಗ್ ಪಂಡ ಬಾರಿ ಒಂಜಿ ಪ್ರೀತಿ ಭಾವನೆ ದೀದ್ ಪೋಡಿಗೆ ಇತ್ತುಂಡು. ಆ ಪೋಡಿಗೆಡ್ ಪೊಪ್ಪ ಸಾಧಾರಣ ಪ್ರಯಾಣ ಕಟ್ಟುಜೆರ್ ಬೊಕ್ಕ ಪೊಪ್ಪ ಅಜ್ಜೆರ್ ಪಣ್ಣೆಗ್ ಕಟ್ಟುನೆಂದ್ ಪಣ್ಣೆಗ್ ಕಟ್ಟುದಿನಿ ಆಂಡ್ ಐಟ್ ಬೊಕ್ಕ ಪೊಪ್ಪ ಎನನ್ ಕಟ್ಟುವೆ ಪಂಡೆರ್ ಯಾನ್ ಕಟ್ಟಿಯೆ ಆರ್ ಪುಣಾನಿ ಆರ್ ಸೋಮೇದಿನ ಪೋಯೆರ್. ಅಜ್ಜೆರ್ನ ಪುದರ್? ಅಜ್ಜೆರ್ನ ಪುದರ್ ಕೊರಗಿ ಮಲ್ಲ ಕೊರಗಿ ಅರ್ನ ಮಗೆ ದೇಜಿ. ಅಜ್ಜೆರ್ ಒಂಜಿ ಏತ್ ವರ್ಷ ಕಟ್ಟುದೆರ್? ಆರು ಎಂಕ್ ಸೈತನೆ ಗೊತ್ತೇಜಿ ಯಾನಪ್ಪ ಪುಟ್ಟುಜಿ ಅಜ್ಜೆರ್ ಸೈನಗ. ಈ ಇಲ್ಲಡ್ ಪ್ರೀತಿ ಪಂಡ ಈ ಇಲ್ಲಲ್ ಪಂಡ ಎನ್ನ ಮೆಗ್ಗೆನ ಜೋಕುಲು ಎನ್ನ ಜೋಕುಲು ಕಟ್ಟುಜೆರ್ ರಡ್ಡ್ ಜನ ಆ ಕಸಬುಗು ಯಾನ್ ಕಟ್ಪುಡ್ಪುಜಿ ಎಲ್ಯೆಟಿ ಪಂಡ ಬೊರ್ಚಿ ಪಂದ್ ಯಾನ್ ಅಕ್ಲೆ ಮನ್ಪಂದೆ ಕುಲ್ಲೆರ್ ಐಟ್ ಎಲ್ಯೆಟಿ ಏನ್ ಕಟ್ಪುಡು ಈ ಕೆಲಸೊಲೆಗ್ ಎಲ್ಯೆಟಿ ಚಾಲನ ಮಾತ್ರ ಚಾಲು ಆಪುಂಡು ಬೊಕ ಮಲ್ಲೆ ಆಪುಜಿ ಅಂಚಾದ್ ಯಾನ್ ಯಾನೊಬ್ಬ ಕಟ್ಟುನ ಏರ್ಲ ಇಜ್ಜೆರ್ ಮೂಲು ಐದಕ್ಕೆ ಎನ್ನ ರಾಘವನ್ ಕಟ್ಟಾಯೆ ಮೆಗ್ಯೆ ಐದೊಕ್ಕ ಬೊಕ್ಕೊಂಜಿ ಮಾದಪ್ಪನ ಕಟ್ಟಾಯೆ ಐದು ಬೊಕ್ಕೊಂಜಿ ಸಿದ್ದಮ್ಮನ ಕಟ್ಟಾಯೆ ಐದೊಕ್ಕ ಇತ್ತೆ ರಡ್ಡ್ ಎನ್ನ ಮೆಗ್ಯನ ಜೋಕುಲೆನ್ ಕಟ್ಟಾಯೆ ಕಟ್ಟವೊಂದು ಉಲ್ಲೆ. ಇತ್ತೆ ನನ ಆರಾಧನೆಗ್ ಎನ್ನ ಮೆಗ್ಯನ ಜೋಕುಲು ಬಿರ್ಸೆರ್ ಆಪುನಕುಲು ಪೂರ ಒರಿ ಎಡ್ಡೆ ಗಟ್ಟಿ ಗಟ್ಟಿ ಮುಟ್ಟುಲ ಉಲ್ಲೆ ಜೋಡು ಪಂಡ ಎಂಕ್ ನೇಮೊಗು ಆರಾಧನೆ ಮನ್ಪುಂಡ ರಾಘವೆ ಆಯಗ್ ಪಂಡ ಕಾರ್ ಬೇನೆ ಆಯಗ್ ಆವೊಂದು ಪಂಡ ಪ್ರೀತಿ ಪೋವಣೆ ಎಂಕ್ ಆಯಡ ಉಂಡು ಅಣ್ಣ ಬುಡಿಯರ ಆಪುಜಿ ಎಂಕ್ ಆಯೆ ಆಪುಜಿ ಪಂಡೆಡ ಇಂಬ್ಯಾಗ್ ಕೊರ್ಪುನೆ ಮೆಗ್ಯ ಮೆಗ್ಯನ ಮಗ ಎನ್ನ ಮೆಗ್ಯನ ಮಗ ಕೊರ್ಪುನೆ ಈ ಕಟ್ಟು ಮಗ ಅದು ಬೊಕ್ಕ ಅಕುಲು ದೆತೊನುವೆರ್ ಇತ್ತೆ ಇಂದುಲ ಯಾನ್ ಯಾನ್ ಎಂಕ್ ಬೋಡದತ್ತ್ ಯಾನ್ ಕಟ್ಟುನೆ ಇಜ್ಜಿ ಪಂಡೆ ಪಂಡ ಎಂಕ್ ಐನ್ ತೆರಿಪೆರೆ ಬಲ್ಲಿ ಯಾನಿನಿ ಸಾಧಾರಣ ಒಂಜರೆ ಗಿಂಪಾಲ್ ದಿನ್ನ ಆಪುಂಡು ನಿಕ್ಕ್ ತೂಪ ತೂತಾರೆ ಎಂಕ್ ಬಲ್ಲೆ ಯಾನ್ ಪಂಡ ಇಂಚ ಪಂಡ ಎಂಕ್ ಬುಲ್ತೆ ಎಂಕ್ ಬಲ್ಲಿಯೇ ಬಲ್ಲಿ ಯಾನ್ ಆ ದೈವನ ಕೈಟ್ ಬತ್ತುಂಡು ಇತ್ತಲ ಆ ಆರಾಧನೆಡ್ ಎಂಕ್ ಅವು ಪೂತ ಪರಿಮಳ ಆತ್ಮಲ ಅನಿಬಾರ್ದು ನೇಮ ಮಲ್ಪುನು ಎಂಕ್ ಅವು ದಿನ್ನದ ಗೊತ್ತೇ ಆಪುಜಿ ನೇಮ ಅನಿಬಾರ್ಡ್ನ ಕಟ್ಟುನ ಬುಲಿಪುವೆ ಎಂಕ್ ತೀರಂದ್. ಐತ ಒಂಜಿ ಮನಸ್ಸು ಒಂಜಿ ಚೇಂಜ್ ಆಪುಂಡು ಎನ್ನ ಓ ಒಂಜಿ ಮನಸ್ಸನ್ನು ಚೇಂಜ್ ಆಪುಂಡು ಬೊಕ್ಕ ಎಂಕ್ ಪೋಡಿಗೆ ದಾಲ ಐಕ್ ದುಂಬು ಎಂಕ್ ಕುಂಬರೊಂದು ಉಪ್ಪುಂಡು. ಓ ನಾಪುನ ಉಂದು ದಿರ್ತು ದಿರ್ಪೊಲೆ ಗಾಳಿ ಬರ್ಪುಂಡ ಗಾಳಿ ಸ್ವಾಮಿ ದೇವರೇ ಗಾಳಿ ಉಂತಲ್ಲ ದೈವ ಅಂಚೆನೇ ಪನೊಂದು ಉಪ್ಪುವೆ. ಆ ಪೊರ್ತು ಗಾಳಿಲ ಉಂತು ಓ ಆತ್ಮ ಶುದ್ಧ ಇಜ್ಜಿನ ಗಾಳಿ ಬತ್ತು ನಾನಿಟ್ಟು ಖಾಲಿ. ಓ ಅನಿಬಾರ್ದು ಒಲ್ಲ ಗಾಳಿ ಬತ್ತು ನಾಯಿ ಖಾಲಿ ಬಲ್ಲು ಕಡ್ಪೆರೆ ಬಲ್ಲಿ ಅವು ಇಂಚ ಬತ್ತದು ಇಂಚ ಬತ್ತು ಇಂಚ ಬತ್ತು ಕೂಡ ಜಗ್ಗದಂತ ಬಲ್ಲು ಇಂಚ ಪೋದು ಇಂಚ ಪೋದು ಇಂಚ ಬರ್ಪುಂಡು ಬೊಕ ಆನಿ ತೂತಾರ್ ಆನಿ ಅವು ಆನಿ ಅತ್ತೆ ಅಂಚ ಬಂಗ ಆರಾಧನೆ ಮಂತ್ರಿಟ್ಟು ಏನುಂಟ ರಕ್ಷಣೆ ಕೊರ್ತೀವಿ. ಎನ್ನ ಚಿಕ್ಕಪ್ಪ ಆರ್ನ ಪುದರ್ ಐತೀನಿ ಅರೆಗೆ ಎನ್ನಡ ಭಾರಿ ಪ್ರೀತಿ. ಅಂಚ ನೇಮ ಕಟ್ನಾಗ ಆರ್ ಅಣಿ ಪಾಡ್ನಾಗ ಎನ್ನ ತೂದು ಬಿಲ್ಪುನಿ ಉಪಗಾರು ಅಂಚ ಆರು ನೇಮೋಡು ಯಾನ್ ಕಟ್ಟುಜಿ ಪಂಡೆ. ಅಪಗ ಮಗನ್ ಕಟ್ಟಾಯೆ ಮಗನ ಮಗೆ ಬಂದು ಮಗೆ ಕಟ್ಟಿ ಮಗೆ ಕಟ್ನಾಲ ಬಂಡೇರಿ ಐತ ಆಡೋಲ್ಕೆದಾರ್ ಬಂಡೇರಿ ಅವು ಐತ ಕೊಡೆ ಕಟ್ಟೋಚಿ ನಮ್ಮ ಮಗೆ ಕಟ್ಟಾಡು ಅತ್ತು ದನಿಕುಲೆ ಕಟ್ಟುನೆ ಕತ್ತು ಕಟ್ಟುನಕ್ಲೆಗ್ ಬೇತೆನೆ ಉಲ್ಲೆರ್. ಇತ್ತೆ ಆಯೆ ಆಯೆ ಕಟ್ಟಾಡು ಕಟ್ಟುನಕ್ಲೆ ಬೇತೆನೆ ಉಲ್ಲೆರ್ ಪಂಡೆರ್. ಬೊಕ್ಕ ಎನನ್ ಪಂಡೆರ್ ನಮಗ ಈ ಆ ಮಗನ್ ಬುಡೊಚ್ಚಿ ಪಂಡೆರ್. ಅಂಚ ಆರ್ ಯಾನ್ ಆರ್ ಮರಣ ಆನಗ ಯಾನ್ ಕೊರಗಜ್ಜ ಕಟ್ಟುದಿಲ್ಲೆ ಆ ಆರ್ ಮರಣ ಆಪುನ ಯಾನ್ ಬೂರುನ ಸರಿ ಸರಿ ಓ ನೆಲಕ್ ಯಾನ್ ಕಟ್ಟುದು ತಂಟೆ ಮುಟ್ಟಲೆ ಕೊಡ್ತು ಪಗರ್ನ ಟಪ್ಪ ಬೂರ್ದೆ ತೂನ ಇಲ್ಲಲ್ ಪಂಡ ಬೊಬ್ಬೆ ಮರಣ ಆಯೆ ಏರ್ ಎನ್ನ ಚಿಕ್ಕಪ್ಪ. ಆ ಚಿಕ್ಕಪ್ಪನ ಇಂಕ್ ವರ ಎನ್ನ ಗುರುಸ್ಥಾನ ಪಂಡ ಗುರುಸ್ಥಾನ ಎನ್ನ ಚಿಕ್ಕಪ್ಪ. ಆರ್ ಪಂಡ ಎನ್ನಡ ಬಾರಿ ಪ್ರೀತಿ ಪಂಡ ಒಂಜಿ ಇಲ್ಲಲ್ ಗಲಾಟೆ ಆಂಡಲ ಇಲ್ಲದಕ್ಲು ಬಾತ್ ಇಸಿದ ಪೋದು ಪೋದು ಮಾಯಿಲೆಂಡ್ ಯಾನ್ ತೂಸೆನ ನೀರ್ ಮಗ ಮಾಯಿಲೆನ ಈತೆರ್ನೆ ಯಾನ್ ಆತಿ ಬೊಕ್ಕ ಬಾತೆ ಜೋಗುತ್ತಲ ಮತ್ತೆ. ಚಿಕ್ಕಪ್ಪನ ಪುದರ್ ಐತಿ ಐತೆ ದುಮ್ಮನೆ ಆಪುನದ ಐತಿ ಐಕ್ ದುಂಬರ ಅರ್ನ ಪ್ರಾಯದಾರ್ ಪೆರ್ನಿ ಪೆರ್ನೆ ದುಂಬುದಾರ್ ಎನ್ನ ಚಿಕ್ಕಪ್ಪಾರ್ ದುಂಬುದಾರ್ ಪೆರ್ನಾಜೆರ್ ಐದು ಬೊಕ್ಕ ಎಣ್ಣಾಜೆರ್ ಪೋಂಕ್ರಾಜೆರ್ ಕಟ್ಟಿಯೆರ್. ಪೋಂಕ್ರಾಜೆರ್ ಕಟ್ಟಾದಾಗ ಎಂಕ್ಲ ಅಬ್ಬೇರ್ ಕಟ್ಟಿಯೆರ್ ಎಣ್ಣಾಜೆರ್ ಚಿಕ್ಕಪ್ಪ ಕಟ್ಟಿಯೆರ್ ಅಜ್ಜೆರ್ ತೀರ್ನದ ಬೊಕ್ಕ ಪೋಂಕ್ರಾಜೆರ್ ಅದಕ್ಕೆ ಐತೆ ಎಂದು ಕಟ್ಟಿಯೆರ್ ಆರ್ ಕಟ್ಟಿ ಐದಕ್ಕಿಂತ ಯಾನ್ ಕಟ್ಟೊಂದು ಇಲ್ಲ. ಯಾನ್ ದೈವ ಆರಾಧನೆ ಪಂಡ ಎಂಕಲ್ನ ಪಂಜಂದಾಯಗ್ ಕೋರಿಕೊಂಟಾಯಿಂದಕ್ಕೆ ಯಾನ್ ಊಲ ನೇಮ ಕಟ್ಟಿ ಕೋಲಾಟ ಪೋಪುಜಿ ಐನೆ ಆರಾಧನೆ ಮಲ್ಪುಂಡುಲ್ಲೆ. ಬೊಕ್ಕ ಕೋರಿಕುಂಟ ನೇಮ ದುಮ್ನಾನಿ ಯಾನ್ ಕಲಸ ಮೀಪು ಸೋಮೇಶ್ವರ ದೇವಸ್ಥಾನ ಕಲಸ ಮೀದ್ ಬತ್ತುದು ಒಂಜಿ ವನಸ್ ಇಲ್ಲಲ್ ಐತ ಬೊಕ್ಕ ನೇಮ ಬಿರ್ದಿ ಯಾನ್ ನೀರು ಒವ್ಲ ಮುಟ್ಟುಜಿ ಐಕ್ ದುಂಬು ಇಂಚಿಲ ಮುಟ್ಟಯೆ. ಆ ನೇಮ ಬಿರ್ದ್ ಬತ್ತ್ ಇಲ್ಲಲ್ ಬತ್ತುದು ಮೀದ್ ವನಸ್ ಎಂಕ್ ಮೀದ್ ವನಸ್ ಓಲ್ಲ ಬೊಕ್ಕ ಅಂಚ ನೇಮ ಬಿರ್ದ್ ಪೋಪೆ ಇಂಚ ಕೆಲವು ಜನ ಲೆಪ್ಪುವೆರ್ ಓ ಲೆಪ್ಪುನ ಅಂಚ ವನಸ್ ಮನ್ಪೆ ವನಸ್ ಮನ್ಪುನಿ ವನಸ್ ಇಲ್ಲಲೇ ಬತ್ತುದು ವನಸೆ ಇತ್ತೆ ತಾರಣ್ಣಗಂಡ ಪೋಪೆ ಯಾನ್ ವನಸ್ ಮನ್ಪುಜಿ ಏ ವಾ ಇಲ್ಲಡ್ಲ ಪೋಂಡಲ ಯಾನ್ ವನಸ್ ಮನ್ಪುಜಿ ಇಲ್ಲಲೇ ಬತ್ತ್ ಮೀದ್ ಮೂಜಿ ಗಂಟೆ ಆಂಡ ರಾತ್ರಿ ಎಲ್ಲ ಬತ್ತ್ ಇಂಕ್ ಒಂಜಿ ಚಿರ್ಕಾಯಿ ನೀರು ಮೀದ್ ಎಂಕ್ ರಡ್ಡ್ ಬಂಜಿ ಜುವಾಣ ಇನಿ ದುಂಬು ಎನ್ನ ಇಂಚೆನೆ ಯಾನ್ ಓಲ್ಲ ವನಸೇ ಮನ್ಪುಜಿ ಇಲ್ಲ್ ಬುಡಂದ್ ಎನ್ನ ಅಂಚ ಅವು ಒಂಜಿ ಆರಾಧನೆ ಎನ್ನ ಪಂಡ ಎಂಕ್ ಮನಸ್ಸುಲ ಬರ್ಪುಜಿ ಬೊರ್ಚಿ ಭಕ್ತಿ ಪೂರ್ವಕ ಭಕ್ತಿ ಆರಾಧನೆ ಮಲ್ತೊಂದುಲ್ಲೆರ್ ಆರಾಧನೆ ದೈವದ ಮಲ್ತೊಂದುಲ್ಲೆ ದೈವ ಚಾಕಿರಿ ಭಕ್ತಿ ಆ ಭಕ್ತಿ ಆಯಿನೆಟ್ ನಂಕ್ ಬುಳಿದೇರು. ಓ ಆ ಆರಾಧನೆ ಮಲ್ತಿನೇಟ್ ನಮ್ಮನ ಪೊರ್ಲು ದೈವ ನಮ್ಮನ್ ತೂತುಂಡು ನಮ ಒಂಜಿ ಪನ್ನಲ್ಲ ಆ ದೈವ ಪನ್ಪಾದ್ ಕೊರ್ಪುಂಡು. ದುಂಬು ಚಿಕ್ಕಪ್ಪನಕುಲು ಕಟ್ಟೊಂದು ಉಪ್ಪುನಗ ಅಜ್ಜಿನಕುಲು ಪನೊಂದೆರ್ ಐಕ್ ಪನ್ಪಿನ ಎಂಚ ಪಂಡ ಜಾರೆ ಸಂಧಿ ಪನ್ಪೆರ್ ಐತಾನಗ ಜಾರೆ ಸಂಧಿ ಪನ್ಪೆರ್ ಅಂಚ ಜಾರೆ ಸಂಧಿ ಪನೊಂತೆರ್. ಇತ್ತೆದಕುಲು ಎಂಕುಲು ಲೆತ್ತೊಂದುಲ ಪೋಪುಜಿ ಅಕ್ಲು ಬರ್ಪುನಿಲ್ಲ ಅಜ್ಜೆರ್ ಅಕ್ಲೆ ಪಂಡ ಇತ್ತೆ ಪ್ಯಾಂಟ್ ಪಾಡೊಡು ದುಂಬುದಕ್ಲು ಸೀರೆ ಉತ್ತೊಡು ಇತ್ತೆ ಅಂಚ ಬರ್ಪುಜೆರ್ ಅಂಚಾದ್ ಇತ್ತೆ ಉಂತುದೇ ಪೋತುಂಡು. ಓ ಇಜ್ಜಿಂಡ ಎಂಕ್ಲೆಡ್ ಆ ಅರದಲ ಪಂಡ ಜಾರೆ ಸಂಧಿ ಪನೊಡೆ ಜಾರೆ ಸಂಧಿ ಪನ್ಪುನೆ ಜಾರೆ ಸಂಧಿ ಪನ್ಪುನೆ ಆಂಡ ಪನೊಡೆ. ಇತ್ತದಕ್ಲು ಪನ್ಪುಜೆರ್ ಎಲೆಪ್ಪುಲ್ನಾಜಿ ಐಕೆ ಎಂಕ್ಲೆಗ್ ಐನ್ ಕಾವಲ ಬಚ್ಚಿರೆ ಐನ್ ಬಜ್ಜೆ ಮಾತ ಕೊರೊಂತೆರ್ ಎಂಕ್ ಎಡ್ಡೆ ಗೊತ್ತುಂಡು ಇತ್ತಲ ಒಂಜಿ ಕೊಡಿ ರೆಟ್ ದೀದ್ ಅಕ್ಲೆಗ್ ಅಜ್ಜನಕ್ಲೆಗ್ ಅಂತ ಕೊರೊಂತೆರ್ ಏರ್ ಪೂಜಾರೆನ್ ಪಂಡ ಜಾರ ಸಂಧಿ ಪಂಪಿಸಾನೆ ಮುಗಿನವು ಇತ್ತೆ ಅವು ಅವು ಬಚ್ಚಿರೆ ಬಜ್ಜೆ ಎಲ್ಲ ಉಂಟು ಸಂಧಿಲ ಉಂಟು ಆತೆ ಅಜ್ಜನ ಮೊದಲು ತೋಮಿ ತೋಮನ ಬುಡದಿ ಚೆನ್ನಮ್ಮ ಅಕ್ಲು ಒಣಂತಿ ಅಜ್ಜನ ಬುಡದಿ ಚೆನ್ನಮ್ಮ ನಾರು ಒಣಂತಿ ವಿದ್ಯೆ ಕಾರಣ ಎಂಜಿನ ಬಂದಾಗ ದುಂಬಿ ವಿದ್ಯೆ ಅಜ್ಜಿ ಇತ್ತೆ ವಿದ್ಯೆ ಉಂಟು ವಿದ್ಯೆ ಆದಾಗ ನಾಚಿಕೆ ಬರ್ರೆ ದುಂಬದಕ್ಲೆ ವಿದ್ಯೆ ಅಜ್ಜಿ ಬಲ ಪಂಡ ಬರುಡಿ ಇತ್ತೆ ಬರ್ಪುಜಿ ಪನ್ಪುನಕುಲು ಬೊಕ ಮನ್ಪದಕುಲು ಏರು ನೇಮಟ್ನೆ ಮನ್ಪಕುಲು ದುಂಬು ಬೋಡಿಗೆ ಎತ್ತುಂಡು ಆಪ್ಪಿ ಪೋಯಿಜಿ ರೂಪಾಯಿ ಅಜ್ಜಿ ಅಂಚ ವಿದ್ಯೆ ಅವು ಪಂಡ ಈ ಈ ಕಾರಣ ಎಂಜಿನ ಗೊತ್ತುಂಡೆ ಈ ನರಮನೆಗೆ ಭಯ ಭಕ್ತಿ ಉಪ್ಪುಂಡು ಇತ್ತದಕ್ಲೆ ಭಯ ಲಜ್ಜಿ ಭಕ್ತಿ ಲಜ್ಜಿ ದುಂಬುದಕ್ಲೆ ಭಯ ಪಂಡ ಪೋಡಿಗೆ ಭಕ್ತಿ ಪಂಡ ಆತ್ಮಶುದ್ಧ ವಿದ್ I ಕಾರಣ ಎಂಜಿನ ವಿದ್ಯೆ ವೈಕಿ ಈ ಭಯ ಭಕ್ತಿ ಜನನೆ ಕಾರಣ ಎಂಜಿನ ಗೊತ್ತುಂಡು ವಿದ್ಯೆ ಆ ವಿದ್ಯೆ ಇತ್ತಿನ ಹಿಡಿದಾದ ಭಯ ಇಜ್ಜಿ ಭಕ್ತಿ ಇಜ್ಜಿ ವಿದ್ಯೆ ಇಜ್ಜಿನ ನರಳ ಇತ್ತೆ ನರಳ ಭಕ್ತಿ ಉಪ್ಪುಂಡು ಭಯ ಉಪ್ಪುಂಡು ಪೋಡಿಗೆ ಉಪ್ಪು ಇಂಕ ಹಾಕೋರು ಇತ್ತೆ ಹಾಕಿನ ಬೇರೆ ಊರು ಬಿರ ಊರು ಐಕ್ ಬಾರ್ದ ಐಕ್ ಭಯ ಇಜ್ಜಿ ಇನ್ನೊಂದು ಅಂಚ ಕಾರಣನೇ ವಿದ್ಯೆ ಓ ಈ ಸಂಧಿಗೆ ಇತ್ತೆ ಬೇರೆ ಪೋತಿನ ವಿದ್ಯೆ ಉಂಟು ಬರ್ಪುಜಿ ಬಿ ಎ ಬಿ ಕಾಮ್ ಮಲ್ತನ ಪೊಣ್ಣು ಬರ್ಪೇರ ಬರ್ಪುಜಿ ದುಂಬು ಕಲ್ಪೆರೆ ಇಜ್ಜಿ ನಟ್ಟಿಗೆ ಪೋಯಿರು ಕಂಡೋಗ್ ಪೋಯಿರು ಕಂಡೋದು ಬತ್ತೇರು ಕಂಡನ ಎರಡು ಗಂಜಿ ಗಂಜಿ ಮನ್ಪುರೆ ಗುಡ್ಡೆ ಪೋಯಿರು ಕಣಕ ಅಂತೇರು ಇತ್ತೆ ನೀರು ಸಹ ಪೈಪುಡು ಇತ್ತೆ ಅವಸ್ಥೆ ಅಂಚಾತುಂಡು ಅಂಚಾದ ಒಂಜಿ ವಾಡಿಕೆ ಇತ್ತು ಜೈದು ಆತೆ ಪಕ್ಕ ದಾಲಜ್ಜಿ ದುಂಬುದಕ್ಲು ಎಂಚ ಪಣ್ಣಾಗ ಐತ ದನಿಟ ಆಯಗ್ ಉಂಬೊಲಿ ಕಂಡೋಪುಂಡು ಆಯಗ್ ಇತ್ತುದು ಕೊರ್ಪೇರು ಅಂಚ ಆರು ಪನ್ಲಕ ಕೇನುಡು ಆ ಪೊರ್ತು ಪೂದು ಎತ್ತೋಡಿ ಎತ್ತೋಡಿ ಬೊಕ ಸಂಬಳ ಇತ್ತಲಕ ದುಂಬು ಸಂಬಳ ಕಮ್ಮಿ ಆ ಉಂಬೊಲಿಡಿ ಆ ಬತ್ತಿನಾಗ ಚಾಕರಿ ಕೊರುಡೆ ಚಾಕರಿ ಕೊರುಡೆ ಏರು ಇತ್ತೆ ಉಂಬೊಲಿ ಆಯನ ಭೂಮಿ ಆಯಗ ಶೋಧನೆ ಅದು ಇತ್ತೆ ಸಂಬಳ ಅಂಚ ಭಯ ಇತ್ತು ಅಂಚ ಇಲ್ಲಡೆ ದುಂಬು ಪೋಪೆ ಏರು ಕಟ್ಟುನೆ ಪಂಡ ಇಂಕ್ ತಾಪತ್ರ ನಾಳೆ ಲೆತ್ತು ಚೂರು ಸಾಯರು ಪಂಡ ಅಂಚನೆ ಬಡಪತ್ತು ಇಜ್ಜಿ ಇತ್ತೆ ಇತ್ತು ಸಂಬಳ ಕೊರು ಅನ್ಪಿ ಬತ್ತನ ஒரு ಇಲ್ಲಡೆ ಬತ್ತನ ಈಗ ನೇ ಮಾತ್ರ ಈ ಸಂಬಳ ಕೊರು ದಿನ ಬರ್ತಿದ್ದೇನೆ ದುಂಬು ಸಂಬಳ ಮತ್ತೆ ಕೇಂದ್ರ ಆಯ್ಕೆ ಒಂಬಲ್ದಲ್ಲಿ ಕೂಡ ಕೊಡಿ ಬೇಸರ ಸಂಬಳ ಕೇಂದ್ರ ಆಯ್ಕೆ ಒಂಬೊಲಿ ಉಂಟು ಐಕೆ ಬರೆದು ಮಣಿಪರೆ ಇತ್ತೆ ಎಂಕಲ ಈ ನ್ಯಾಮವಾಟ್ನಾಗ ದುಂಬು 17 ಮುಮ್ಮಡಿ ಉಂಬೋಲಿ ಇತ್ತು ಅಪ್ಪ ಆ ಕಾಲೋಡು ಅಜ್ಜರ್ನಕ್ಲು ಪಂಡೇರಿಗೆ ಎಂಕ್ಲೆ ಬೆನ್ನಿ ಆಡ್ತೀವಿ అయితే ಎಂಕ್ಲೆ ಕಾಸು ಕೊಡ್ಲಿ 15 ರೂಪಾಯಿ ಕಾಸು ಕೊಡು ಅಂತೇಳಿ ಒಂಜಿ ಮುಡಿக்கு ಒಂಜಿ ರೂಪಾಯಿ ಐಕ್ ಪನ್ಪುನ ಎಂಚಲ ನಾವು ವರ್ಷ ಸಂಬಳ ಅವು 15 ರೂಪಾಯಿ ಇತ್ತೆ 15 ರೂಪಾಯಿ ಕಟ್ಟುವರ ವ್ಯವಸ್ಥೆ ಅಂಚಾದ ಅಂಚ ಅಂಚಾದ ನಾತಿ ಇಡ್ಲಿ ನೇಮದ ಮರ್ಯಾದೆ ಪಂಡ ಚಿಕ್ಕುನ ಜಾಗಡ್ ಚಿಕ್ಕೊಂದು ಇತ್ತಲ್ಲ ಬುಡುಪುಜೆ ಪಂಡ ಅವು ಆಯನ ಬರೋದು ಆಯನ ಕಟ್ಟೋಡು ಆಯೆ ಖಾಲಿ ಉಂತೆರ್ಲಿ ಇಂಕ್ಲೆ ಯಾರು ತಾರಣ್ಣ ಅನ್ಬೋದು ಮಾಯಲಣ್ಣ ಎಂಕ್ ಜಾರ ಯಾನ್ ಕಟ್ಟುಜಿ ಬೊರ್ಚಿ ಖಾಲಿ ಉಂತೆರಡ ಸಂತೋಷ ಉಂಡು ತಾರಣ್ಣ ಕೂಡ ಅಂಚ ಒಂಜಿ ಒಂಜಿ ಜಾರ ಪೋಯೆ ಯಾನ್ ಕಟ್ಟೆ ನಾವು ಬೆದ್ರ್ ಕಾಯ್ತು ಕೊರಿಯರನ್ನ ಮೀಪಾದ್ ಯಾನ್ ಕಟ್ಟುದು ವಿಷಯಕ್ಕೆಂದ ಅವೊಂಜಿ ಪ್ರೀತಿ ಪ್ರೀತಿ ವಿಶ್ವಾಸ ವಿಶ್ವಾಸ ಕೆಲವು ಇತ್ಯದ ಕಾಲಡು ಅಂಚ ಈರಡೊಂಜಿ ಮೇರಡ ಪ್ರೀತಿ ವಿಶ್ವಾಸ. ಪ್ರೀತಿ ಉಂಟು ಮೈಲನ್ನ ನೀರು ಬರ್ತದೆ ಖಾಲಿ ಕೊನೆಗೆ ಬಣ್ಣ ಬಾರ್ದು ಉಂತಲೆ ಯಾಕಂದ್ರೆ ಎಂಕಲೆಗ್ ಈರು ಕೊರಗ ಅಂಚ ಭಾವನೆ ಇತ್ತಿನಕುಲು ಉಲ್ಲೇರು ಅಂಚ ಇತ್ತೆ ದೊಡ್ಡದಾಂಕಾರ ಇತ್ತಿನಕುಲು ಅವು ಬೇತೆ ರೀತಿ ಅಣ್ಣ ಮನಸ್ಸುಡು ಒಂಜಿ ಅಚ್ಚಿದಿತ್ತಿನ ಜನಕ್ಲೆಗ್ ಅಕ್ಲೆ ಅಕ್ಲೆ ಕೊರ್ಪಿನ ಗೌರವ ಅಕ್ಲೆ ಅಕ್ಲೆ ಸಂದನ ಮರ್ಯಾದೆ ಅಕ್ಲತ್ತನ ಸ್ಥಾನಮಾನದ ಅವು- ಘನಸ್ತಿಗೆನು ಕಸಬ್ದವ್ರು ಓಲ ಕಮ್ಮಿ ಮಾಡಿ ಮಲ್ಪುಜಿ ಸಮ ಕ್ಷೇತ್ರ. ಕ್ಷೇತ್ರ ಪಂಡಕ್ಕೆ ಪ್ರಸಾದ ಒಂಜಿ ಇರ್ನೂತಿಗಿಡ ಸಮ್ಮಾನ ಆತ್ಪುನಿ ಪಂಡ ಎಂಕಿತ ಪುದರ್ ಮಾತ ಬರ್ಪುಜಿ ಒಂಜಿ ಎಂಕಲಂಜಿ ಗಗ್ಗರ ಸೇವೆ ಉಂಟು ಅವು ಸನ್ಮಾನ ಆತುಂಡು ಬೊಕ್ಕ ಜಿಲ್ಲಾ ಪಂಚಾಯತ್ ಆತುಂಡು ಬೊಕ್ಕ ಎಗ್ಡೆರ್ನ ಅಂದಿಟ್ಟು ಆತನ ಧರ್ಮಸ್ಥಳ. ಬೊಕ್ಕ ಕೊಲ್ಯಾಡಿ ಸಾರಜನ ಇಟ್ಟು ಆತಂಡು. ಬೊಕ್ಕ ಇನ್ನು ಕುತ್ತ ದೇವಸ್ಥಾನ ಆತಂಡು. ಬೊಕ್ಕ ಕೆಲವು ಮಂದಿ ಗೊತ್ತಾಗ್ತದೆ. ಒಂತೆಗೆ ಪಾಡ್ದು ನಾನು ಉದಾರ ಒಂದು ಸಂಬಂಧಪಟ್ಟ ಕೆಲವು ಉಂಟು. ಒಂತೆಗೆ ಸೀತೆ ಸೀತೆ ಬೊಕ್ಕ ಕೆಲವು ಆತಂಡು ಲಿಪ್ಪು ಒಮ್ಮರನೆ ಉಯ್ಯಾಡ ಅಂತೆ ಸನ್ಮಾನ ಅಂತೇಳಿ ಲಿಪ್ಪು ಗೌರವ ಕೊರ್ಪೆರ್. ಮಹಿಳಾ ಮಹಿಳೆ ಪಂಡ ಒಂಜಿ ಊರ್ಲ ನಮ್ಕ್ ಒಂಜಿ ಗೌರವ ಉಂಡು ಕೊರ್ತೆರ್. ಆ ಗೌರವ ನಮ ದೀವೊಂದ. ಪಂಡ ಈ ರಾಜೇಂದ್ರ ಇವುಲು ಕಟ್ಟುಡೆ ಆಪುಂಡು. ಅವು ಅವು ಹೆಚ್ಚ ಮಲ್ಪೆರೆ ಆಪುಜಿ. ಒಲ್ಲ ಅಂಚಿನ ಅಂಚಕ ಆಕಾಶ ಮಿತ್ತ್ ಬತ್ತ್ಂಡ ಒಂಜಿ ಧರ್ಮ ಕೊರ್ಪೆ ಪಂಡ ಮಾತ್ರ ಆವೊಡತ್ತಂದೆ ಬೇತೆ ನೇಮ ಮಲ್ಪೆರೆ ಆಪುಜಿ. ಬೊಕ್ಕ ಬಾಕಿ ದೈವೊಲೆಗ್ ವಿಪರೀತ ಕೋಲ ಇತ್ತು. ಹೈಯೆಸ್ಟ್ ಆಪುನ ಪಂಡ ಈ ಮಂತ್ರಜಾವದೆ ಕೊರಗಜ್ಜಿ ಹೈಯೆಸ್ಟ್ ಬೊಕ್ಕ ಗುಳಿಗಣ ಈ ಮೂಜಿ ಇದು ಭಯಂಕರ. ಈ ಕಾಲೊಡು ಈ ಕಲಿಯುಗಟ್ಟು ಈ ಮೂಜಿ ದೈವಲು ಭಯಂಕರ ಫೋರ್ಸ್ಗಳು. ಒಂಜಿ ಅಪ್ಪೆ ಮಂತ್ರಾಕ್ಷಿ, ಒಂಜಿ ಕೊರಗಜ್ಜಿ, ಒಂಜಿ ಗುಳಿಗ ದೈವ ಹೈಯೆಸ್ಟ್. ಕಲ್ಲುಟಿ ಅಪ್ಪೆ ಅವು ಆರಾಧನೆ ಮಲ್ಪುನ ಪ್ರತಿ ಇಲ್ಲಲ್ ಉಂಡು. ಓ ಕಲ್ಲುಟಿ ಬಂದಿರ್ಲೆ ಪಂಡ ಅವು ಆರಾಧನೆ ನಮ್ಮ ಹಿರಿಯಾಕ್ಲು ನಮ್ಮದು ನಾವು ಪ್ರತಿ ಇಲ್ಲಲ್ ಉಂಡು. ಅವುಲಾಗ ಕುಟುಂಬ ದೈವ ಉಂದು ಪಂಡ ಹೈಯೆಸ್ಟ್. ಈ ಮೂಜಿ ದೈವಲು ಹೈಯೆಸ್ಟ್. ಏತ್ ಇಲ್ಲಿ ಜಾಸ್ತಿ ಆಂಡ ಆತ್ ಜಾಸ್ತಿ. ದುಂಬುರ್ದು ಡಬ್ಬ ದುಂಬುದ ಕಾಲೊಡ್ದು ಇತ್ತೆದ ಕಾಲೊಗು ಆರಾಧನೆ ಮಸ್ತ್ ಮಸ್ತ್ ಉಂಡು ಅವು ಹೆಚ್ಚಾನ ಹೆಚ್ಚಾನ. ಬೊಕ್ಕ ಈ ರಾಜೇಂದ್ರ ದೈವಲ್ನ ಲೆಕ್ಕದ ಅವು ಲೆಕ್ಕದ ಅವು ಹೆಚ್ಚಾರ ಕಟ್ಟಡ ಪಿಂಚಿತ್ತಿನ ಕಟ್ಟಿಗೆ ಜಾಗೆದ. ಕಟ್ಟಡೆ ಅವಡು ರಾಜೇಂದ್ರ ದೈವಲ್ನ. ಬೊಕ್ಕ ಈ ಅಂಚಾಲ ಕೊರ್ಪುನ ಧರ್ಮನೆ ಮಾನ್ಪೆರೆ ಈ ರಾಜೇಂದ್ರ ದೈವ ಅವು ಬಾರಿ ಮಲ್ಲ ಕೊರ್ಪುನ ಅಂಚ ಅಂತ ಕುರ್ರಾಪುನ ಐಕ್ ಅವು ಪನ್ಪುಣಿ ಅಂಚಿನ ಕಷ್ಟ ಪನ್ಪುನ ಅಂಚ ಅಂಚ ಮನೆಯರು ಧರ್ಮನೆ ಕೊರ್ಪೆ ರಾಜೇಂದ್ರ ದೈವ. ಬಾಕಿ ದೈವ ಅಲ್ಲ ಪಂಡಿಜಿ ಇದು ಹೈಯೆಸ್ಟ್ ಕೋಲ. ಈ ತುಳುನಾಡು ದೈವದ ಆರಾಧನೆ ಮಂತೊಂದು ಹೊಸ ಮಂತೊಂದು ಮಸ್ತ್ ಜನ ಉಲ್ಲೆರ್. ಪಂಡ ಇತ್ತೆ ಭಯ ಜಾಸ್ತಿ ಉಪ್ಪುಂಡು ಜನಕ್ಲೆಗ್. ಅಂಚ ಮಸ್ತ್ ಜನ ಆ ಭಕ್ತಿಲ ಸಹಜಲ ಉಂಡು, ಭಯ ಉಂಡು ಅಂಚ. ಪಂಡ ಅವು ಮೈನ್ ಬೈದಿನ ಪಂಡ ಅಂದ್ ಹೇಳ್ದಿ ಈ ಪೋಯರಾಗಿ ವ್ಯವಸ್ಥೆ ಉಂಡು. ಬೊಕ್ಕ ಇತ್ತೆ ಜನಕ್ಲೆಗ್ ಉಂತುಜೆರ್ ದುಂಬುದ ಲೆಕ್ಕ ಬೊಲ್ಪು ಉಂಟು ಉಂತುಜೆರ್. ಪಂಡ ಇತ್ತೆ ಆಯಗ್ ಪೋಯರೆ ವ್ಯವಸ್ಥೆ ಉಂಡು. ಆಯೆ ಬರ್ಪೆ ಪೋಪಿ ಬರ್ಪೆ ಪೋಪಿ. ದುಂಬುದಕುಲು ಪೋಯರೆ ದಾಲ ಇಜ್ಜಿ, ಆಯೆ ಬೊಲ್ಪು ಮಾತೆ ಪೋವು ಇಲ್ಲೆಡೆ ಪೋಪುಂಡ ಗಾಡಿ ಇಜ್ಜಿ. ಅಂಚ ಜನಕ್ಲೆ ಸಂಖ್ಯೆ ಜಾಸ್ತಿ ಇತ್ತು ನೇಮದವರು. ಇತ್ತೆ ಜನಸಂಖ್ಯೆ ಜಾಸ್ತಿ ಆಂಡ ಉಂತುಜೆರ್ ಜನ ಇಜ್ಜಿ. ಪೋಪೆರ್ ಗಾಡಿ ಮಂತು ಪೋಪಿ ಗಾಡಿ ಮಂತು ಪೋಪಿ ಪರಕೆ ಬಡದು ಪೋಪೆರ್. ಭಯ ಜಾಸ್ತಿ ಉಂಡು ಆಂಡ ಜನಕುಲು ಉಂತುಜೆರ್ ಆತೆ. ಅವು ಚಾಕಿರಿ ಪಂಡ ಈ ದೈವಲ ಆರಾಧನೆ ಮಲ್ಪುನಕುಲು ಎಲ್ಲೆಟಿ ಏನ್ ಚಾಕಿರಿ ಮಲ್ಪು ಆಯಗ್ ಆರಾಧನೆ ಬರ್ಪುಂಡು. ಬೊಕ್ಕ ಮಲ್ಲ ಎಂದಕ್ಕ ಆರಾಧನೆ ಬರ್ಪುಜಿ. ಆಯೆ ಬೇತೆ ಕಾಸಪುಡಿ ಪೋಪಿ ಆಯ ಇಲ್ಲಲ್ಲಕುಲು ಆಯೆ ದೈವ ಆರಾಧನೆ ಮಲ್ಪೊತ್ತಿ ಆಯ್ಲೆತ್ತುನು ಕೂಡ ಆಯಗ್ ಕಲ್ಪವು ಆಯ ಕಲ್ತಂಡ ಕಲ್ಪುಯಿ ಇಜ್ಜಿನ ಆಪುಜವು ಬರ್ಪುಜಿ ಆಯೆ ಆಯೆ ಬೇತೆ ಕಾಸಪುಡಿ ಪೋಪಿ ಅಂಚ ಆತೆ. ಎಂಕ್ಲೆ ಪಂಡ ಮೂಲು ಕುತ್ತಾರಡು ಆಟಿ ತಿಂಗಳು ಇಜ್ಜಿ. ಬೊಕ ಡೈಲಿ ನೇಮ ಬುಡಂದೆ ಕೊರಗಜ್ಜನ ಒಂಜಿ ದಿನ ಬುಡಂದೆ ಆಪುಂಡು. ಆಟಿ ತಿಂಗಳು ಒಂಜಿ ತಿಂಗಳು ಇಜ್ಜಿ. ಐಕ್ ಆಟಿ ತಿಂಗಳು ಎಂಕ್ಲೆಗ್ ಐಕ್ ತಕ್ಕನ ಸಂಪಾದನೆ ಇಜ್ಜಿಂದಾಂಡಲ ಐಕ್ ತಕ್ಕನ ಉದುಪತಿ ಎಂಕ್ಲು ಮಲ್ತ್ ದೀಪ ದುಂಬುದ ಒರಿನೆ ಒಂಜಿ ತಿಂಗಳು ಖರ್ಚಿಗ್. ಬೊಕ್ಕ ಎಂಕ್ಲೆ ಡೈಲಿ ಎಂಕ್ಲೆ ಊರುಡು ಕುತ್ತಾರಡು ಡೈಲಿ ಕೊರಗಜ್ಜನ ದಿನೋಲ ಉಂಡು. ಆಟಿ ತಿಂಗಳು ಬರೋಚಿ. ಬೊಕ್ಕ ಏಪ ಬತ್ತೆರ್ಲ ಕೊರಗಜ್ಜ ನೇಮ 7 ಗಂಟೆ ಬತ್ತನೆ ನೇಮ ದಿಪ್ಪು. ಏಳು ಜಾಗಡ್ ಓಲಾನ ಜಾಗಡ್ ಅವು ಒಂದು ಒಂಜೇ ಜಾಗ ಇತ್ತು ಕೊರಗಜ್ಜ. ಎಂಕ್ಲೆ ಏಳು ಜಾಗ ಉಂಡು. ಆಜಿ ಸ್ಥಳ ಆಜಿ ಸ್ಥಳ ಆದಿ ಸ್ಥಳಟ್ ಆವೊಂದಿಪ್ಪು ದಿನಾಲ ಅಂಚ. ಸುಮಾರು ಬದಲಾವಣೆ ಆಗಿದೆ. ದುಂಬು ಇನಿ ನೇಮದವಳು ಆಯೆ ಗ್ಯಾಸ್ ಲೈಟ ದೊಂದಿ ಕಟ್ಟದ ನೇಮ ಮಾತಂತೆ ಇತ್ತಂಚ ಇತ್ತ ಲೈಟಿಂಗ್ ಬಾರ್ದು ಬೋಡನಾಥ ಲೈಟಿಂಗ್ ಬಾರ್ದು ಜನಕ್ಕುಲ ಅಕ್ಕಿ ಜಾಸ್ತಿ ತೂಪೇರೆ ಬರ್ಪೇರು ಪಂಡ ಲೈಟಿಂಗ್ ಬೊಕ ಜನಕ್ಕುಲು ಬಾರ್ ಸೋಪುಂಡು ಅವುಲು ಲೈಟಿಂಗ್ ಬಾರ್ ಮಾತ ಬಾರ್ಲ ಪೋಪೇರು ತೂಪೇರು. ಅಪಗ ರೈಸ್ ದುಂಬಂಚಾತು ದೊಂದಿ ಇಜ್ಜಿನ ಗ್ಯಾಸ್ ಲೈಟ್ ತೂಟೆ ಬರ್ತದೆ ಅವು ಏತು ಫೋಕಸ್ ದೀಪುಂಡು. ಆಂಡ ಆ ಪೊರ್ತುದಾಕ್ಲ ಆ ಬಡಪತ್ರ ಆರಾಧನೆ ಮಂತೊಂತೆ ಏರು ದುಂಬುದಕ್ಲು ಇತ್ತದಕ್ಲು ಈತ ಆರಾಧನೆ ಅಲ್ಲ ಈ ಎವರ ಏಟಂಡು ಇತ್ತೆ ಜನಕ್ಲೆ ಕಾಸು ಹೆಚ್ಚಾಪುಂಡು ಜನಕ್ಲು ಕಾಸು ಬರಕ್ಕೆ ಆವಡು ಇತ್ತ ಉತ್ಪತ್ತಿ ಬರ್ಪುಂಡು ಅಂಚ ಪಂಡ ಒಂಜಿಗೆ ಪಾತ್ರೆడింಚ ಗೊತ್ತುಂಡೆ ಜನ ಮರಲ ಜಾತ್ರೆ ಮರಲ ಅರ್ಥಾಂಡಿ. ದುಂಬು ಜನಸಂಖ್ಯೆ ಕಮ್ಮಿ ಇತ್ತುಂಡು ಇತ್ತ ಜನಸಂಖ್ಯೆ ಬಲ ಆದಾತುಂಡು ಅಂಚ ಜನಸಂಖ್ಯೆ ಕಂಡವಟ ಪೋಪುಂಡು. ದುಂಬು ಇತ್ತು ಜನಸಂಖ್ಯೆ ಹೆಚ್ಚಿ ಒಂಜಿ ಬೋಡೆ ಪೋಪುನ ನಡತು ಬೋಡೆ ಇತ್ತ ಅಂಚ ಆ ಗಾಡಿ ಉಂಟು ಗಾಡಿ ಬಾಗಿಲು ಹಿಡಿದು ಗಾಡಿ ಬಂದು ಗಾಡಿ ಬರ್ಪು ಗಾಡಿ ಅಂಚನೆ ವ್ಯವಸ್ಥೆ ಅಡ್ಡ ಉಂಟು ಇತ್ತು ದುಂಬು ವ್ಯವಸ್ಥೆ ಹೆಚ್ಚಿ ಮಾರ್ಗ ಹೆಚ್ಚಿ ಪೋರೆ ಸಾಧ್ಯ ಕಟಗುಂಟೆ ಪೋಡು ಇತ್ತೆ ಮಾರ್ಗ ವ್ಯವಸ್ಥೆ ಉಂಟು ಆಗ ಪೋರೆ ಗಾಡಿ ಉಂಟು ಪೋಪಿ ಬರ್ಪಿ ಆತೆ ವ್ಯವಸ್ಥೆ ಆತನ ಆತೆ ಇತ್ತೆ ವ್ಯವಸ್ಥೆ ಆತನ ಅದೇ ಬಡಲಕ್ಕ ದುಂಬು ಅಂಚತ್ತು ಐನಿ ಗುಡ್ಡೆಡ್ ಟಾರ್ಚ್ ಬಂದು ಹೋಗು. ಅವು ಪಂಡ ಗುರುಡು ಒಂಜಿ ಏರಿ ಹಿರಿಯ ನೇಮ ಕಟ್ಟುನೆ ಆಯಡಪ್ಪು ಆಯೆ ಈ ದುರ್ವಭ್ಯಾಸ ತುಂಬಿಕೊಣೆರ ಬಲ್ಲಿ ಐನು ದುರ್ವಭ್ಯಾಸನೇ ಕಮ್ಮಿ ಮಲ್ಪೊಡು. ಅಪ್ಪ ಅಕ್ಲೆಲ ಭಯ ಆಪುಂಡು ಆ ಆರು ದುರಭ್ಯಾಸ ಇಜ್ಜಿ ಯಾನ ದುರಭ್ಯಾಸ ಕಮ್ಮಿ ಮಲ್ಪುವೆ ಯಾನ್ ನಿನ್ನ ಆರಾಧನೆ ಮಲ್ತೊಂದು ಉಪ್ಪೊಂದು ಯಾನೇ ದುರಭ್ಯಾಸ ಜಾಸ್ತಿ ಆಂಡ ಅಕುಲು ಅವೇ ದುರಭ್ಯಾಸ ಬರ್ಪೆರ್ ಐನು ಇಂಬೆ ಉಪ್ಪುನಿ ಹಿರಿಯಾಡ್ ಉಪ್ಪುನಿ ಆರಾಧನೆ ಆಯೆ ದುರಭ್ಯಾಸ ಕಮ್ಮಿ ಮಲ್ಪೊಡು. ಅಪ್ಪ ಅಕ್ಲೆಲ ಭಯ ಕಮ್ಮಿ ಆಪುಂಡು ಅಕುಲ ದುರಭ್ಯಾಸ ಕಮ್ಮಿ ಮಲ್ಪುವೆರ್. ಈ ಇಂದೆಟೆ ಉಂತುರು ಈ ಲಿಫ್ಟ್ ಉಂತುರು ಹಾಂ ಎನ್ನ ದೊಡ್ಡಪ್ಪ ಪಾಡುಜೆರ್ ಎಂಕುಲ ಪಾಡುಜ ಯಾನ್ ಪಾಡ್ನ ಎನ್ನ ದೊಡ್ಡಪ್ಪ ಪಾಡೋದು ಎಂಕುಲ ಪಾಡು ಅಪಗ ಪೋಡಿಗೆ ಪೂಜಿ ಇಂಚನ ಪೋಡಿಗೆ ಪೂಂಡು ಅಕ್ಲೆಗ್ ಅಂಚ ಜವನೆರ್ ಏನಾಡ್ದಾದ್ ಎಂಕಲ್ನ ಕುತ್ತಾಡ್ ಈ ಪಾಡ್ನೆಟ್ ಬಾರಿ ಕಮ್ಮಿ ಏರ್ಲೆಗ್ ಯಾನ್ ಪಾಡುಜಿ ಅಂಚಾದ್ ಏರ್ಲ ಪಾಡುಜೆರ್ ಅಪ ಕಾರಣ ಏರ್ ಯಾನ್ ಯಾನ್ ಪಾಡ್ನ ಅಕುಲ ಪಾಡ್ದೆರ್ ನೇಮದಾಲ್ ತಿಕ್ಕುಂಡು ಪಾಡುನಾತ್ ಪಾಡ್ದು ಯಾನ್ ಪಾಡುದು ಎಂಕ್ಲೆಗ್ ಎನ್ಮ ಜನ ಜವನೆರ್ಲು ಏರ್ಲ ಅಮ್ಮಲ್ಡ್ ಒಂಜಿ ಇಂದೆಟ್ ಏರ್ಲ ಇಜ್ಜಿ ಆತ್ ಕಾಮೊಡು ಉಂಡು ಆತ್. ಈ ರಾಜೇಂದ್ರ ಪಂಡ ಕಲ್ಲಾರದಲ ಪನ್ಪುನಿ ಕಲ್ಲಾರದಲ ಪಂಡ ಅವು ಕಲ್ಲುದಲಕ ಐನ್ ತರೆತುದು ನೀರ್ಡ್ ದೀದ್ ಐನೇ ಅರದಲ ಪೂಜೊಡು. ಇತ್ತೆ ಬೊಡನಾದ್ ಮೇಕಪ್ ಅರದಲ ಮಾತ ತಿಕ್ಕುಂಡು ದುಂಬು ಒಂಜಿ ಅರದಲ ಒಂಜಿ ಬೊಟ್ಟು ದೀನ ಆಂಡ್ ದೀವೊಲಿ ಒಂಜಿ ಕರಿತ ಬೊಟ್ಟು ಅವುಲು ಎಂಚ ಗೊತ್ತುಂಡು ತೂಟದ ಕರಿ ತರೆತದ ಐಕೊಂಚಿ ಸುಣ್ಣ ಪಾಡ್ದ್ ಐನೇ ಕರಿ ಪಾಡೊಂದು ಇತ್ತೆ ಬೋಡಲಕ ತಿಕ್ಕುಂಡು ಬೋಡಲಕ ಮೇಕಪ್ ಮನ್ಪುವೆರ್ ಅಂಚ ದುಂಬು ಈ ಕಲ್ಲಾರದಲ ಅವುಲ ಸೂಟೆದ ಕರಿ ಐಕೊಂಚಿ ಸುಣ್ಣ ಪಾಡ್ದ್ ಐನೇ ಮೈ ಮಲ್ತುದು ಪೂಜೊಂದು ಇತ್ತೆ ವ್ಯವಸ್ಥೆ ಉಂಡು ಅಂಚ ಮೇಕಪ್ ಆಂಡ ಕಲೆಪುನೆಗ್ ಗೊತ್ತುಂಡೆ ಆ ಅರದಲ ಉಂಡತ್ತೆ ದುಂಬು ಅರದಲ ಪಂಡ ಕಲ್ಲರದಲ ಐನ್ ತರಪೇರುಂಡು ಬಗೆ ಅವು ಮಂಜಲ್ದ ತುಂಡುದಲಕ ಇತ್ತೆ ತಿಕ್ಕುಜವು ಅವು ತ ಅವು ಇರ್ನ ಕಾರ್ ಬೇನೆಗ್ಲ ಆ ಮೋಣದ ಅರದಲ ದೆತ್ತುದ ಕಾರ್ ಕುಡವನೆಕ್ ಮಿನಿ ಪೂಜೆಡ ಆಯ್ಕೆ ಬೊಕ್ಕ ಜೋಮಾನಡ್ ಕಾರ್ ಬೇನೆ ಬರಂದ್ ಆತ್ ಫೋನ್ ಉಂಡೆ ಐಕ್ ಆ ಕಲ್ಲರದಲು ಇತ್ತೆಚ್ಚಿ ತಿಕ್ಕುಜವು ಈ ಕಾರ್ ಪುಡನೆಗ್ ಮಾತ ಉಂಡದು ಬಾರಿ ಮಲ್ತೊಡು ಇತ್ತೆಜ್ಜಿ ಇತ್ತೆ ಈ ಬೇತೆ ಅರದಲ ಪೊಡಿ ಅರದಲ ತಿಕ್ಕುಂಡು ಐನ್ ಪಾಡುದು ಪೌಡ್ರ್ ಪಾಡುದು ಪೌಡ್ರ್ ಪಾಡ್ರೆ ದಾಲ ಇಜ್ಜಿ ಆ ಕಲ್ಲದ ಇಂಚ ಪಾಡಿ ಒಂಚೂರು ಕರಿ ತೂಟೆ ಬತ್ತೆ ಇಂಚ ಇಂಚ ಮಂಜ ಅದಕ್ಕೆ ಒಂಚೂರು ಸುಣ್ಣ ಬಡಿ ಇಂಚ ಹೋಯ್ತು ಇಂಚ ಹೋಯ್ತು ಆಂಡ್ ಇತ್ತೆ ಮೇಕಪ್ ಮೇಕಪ್ ಆಪೆರ್ ಇತ್ತೆ ವ್ಯವಸ್ಥೆ ಅಂಚ ಉಂಡು ದುಂಬುದಲಕ ವ್ಯವಸ್ಥೆ ಇಜ್ಜಾಂಡ್ ದುಂಬು ಅವು ಆಯೆ ಗೊತ್ತೇ ಪಂದ್ ಓ ಓ ಆಯೆ ಮೈ ಓವು ಪೊಡಿ ದುಂಬುದಾಯ ಗೊತ್ತಿಜ್ಜಿ ಹಾಗೆ ಹಾಗೆ ಹಿರಿಯಾಕ್ಲು ಕಲ್ಪದನೆ ಆತೆ ಓ ಆ ಕಲ್ಲದಲ್ಲ ಮೂಲ ಐನೇ ಪಾಡು ಉಪಾಯ ಮಲ್ಪುನಿ ಇತ್ತೆ ಪೂರ ಕಲ್ತೇರು ಐನ್ ಬೊಕ್ಕ ತುಪ್ಪಿ ಐನ ಮುಂಚಿನ ಮಲ್ಪಿ ಅಂಚ ಅವು ವ್ಯವಸ್ಥೆ ಬದಲಾವಣೆ ಒಂದು ಬರ್ಪುಂಡು ಅವು ಇನ್ನು ದಾಲ ಬರಲಾಪುಜಿ ಅವು ಬದಲಾವಣೆ ಅಂಚ ಈ ಬಣ್ಣ ಅರದಲ ರಾಜೇಂದ್ರ ಅರದಲ ಬಾಕಿದ ಈ ಕೊರಗಜ್ಜಾಗಿ ಬೊಕ್ಕ ಕಲ್ಲುಟ್ಟಿಗೆ ಮಂತ್ರ ಕಲ್ಲ ಸುಣ್ಣ ಅಂತಾರೆ ಕಲ್ಲ ಸುಣ್ಣ ಆ ಸುಣ್ಣ ಬೋಡು ಐಟ್ ಪವರ್ಫುಲ್ ಪವರ್ಫುಲ್ ಕಲ್ಲೆ ಜಾಸ್ತಿ ಐಟ್ ಈ ಕಲ್ಲ ಸುಣ್ಣ ಅಂತೀರಿ ಐಟ್ ಕಲೆ ಜಾಸ್ತಿ ಈ ದುಂಬು ಕಲ್ಲುಟ್ಟಿ ಹಬ್ಬಗಳು ಅಂತೀನಿ ಮಂತ್ರಾಲಯಗಳು ಅಂತೀನಿ ಪುಳ್ಳಿ ದಿಕ್ಕು ಟಪ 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 ಪುಳ್ಳಿ ಸಪ್ರ ಇತ್ತೆ ದೇವಿನ ಆಯ್ತು ಹಬ್ಬ ದಾದ ಪರ್ಲ ಆಪುಜಿ ಅರ್ಥ ಅಂడి ಕಲ್ಲ ಮಾತ್ರ ಜಾಸ್ತಿ ಇಪ್ಪುನ ಬೈಕ್ ಇತ್ತೆ ಎಂಗ್ಲು ಕೊರಗಜ್ಜ ಕಟ್ಟಡ ಸುಣ್ಣನೆ ಕೊಡು ಮೂಲೆ ಎಂಗ್ಲೆ ಸುಣ್ಣನೆ ಅವರು ಬೇತೆ ಪಾಡ್ರೆ ಈ ಮರಿಯೊಲ್ಲ ಎಂಗ್ಲು ಕೊರ ಜನ ಸುಣ್ಣನೆ ಪಾಡ್ದು ಆ ಸುಣ್ಣ ಕಣ್ಣು ಜತ್ತನ ದೇವರಿಂಗ್ಲೆ ಅಜ್ಜಿ ಕಣ್ಣು ತಲಪುಡವನ್ನೆ ದಿನಾರ ಸುಣ್ಣನೆ ವಾಡು ಅಂಚ ಪಂಡ ಮಲ್ಪವನಕ್ಲೆ ಪಂಡ ಹಿರಿಯಾಕ್ಲೆ ಹಿಡಿದಾಕ್ಲೆ ಹಿರಿಯ ಹಿರಿಯಾಕ್ಲೆ ಆರಾಧನೆ ಮಲ್ತೊಂದುಲ್ಲೆ ಅಂಚದಾಕ್ಲೆ ಬುಡಿಯರಾಪ ಅಂಚ ಅವೇ ಕಲ್ಪನೆಡಾಕ್ಲು ಆರಾಧನೆ ಮಲ್ತೊಂದುಲ್ಲೆ ಏರಿ ಇಲ್ಲದಾಕ್ಲು ಬೊಕ್ಕೊರಿ ಕಟ್ಟುನಾಕುಲವಾಡು ಇದಾದಕುಲವಾಡು ಆರಾಧನೆ ಪೂಜೆ ಕೆಲಸ ಮಾಡ್ತೀವಿ ಪಂಡ ಆ ದೈವ ಆಗ ಆರಾಧನೆ ಮಲ್ತೊಂದು ದೈವ ಕೈ ಕೊಡ್ತೀನಿ ఆయన అడ్డే మల్తుంది ఇంక బొరిచింది నానే ఆయన అడ్డలాపుజಿ ಅಂಚ ಆತೆ ಆರಾಧನೆ ಕಲ್ಪಾತೆ ತುಳುನಾಡು ಈ ದೈವ ಆರಾಧನೆ ಮಕ್ಕಳು ಜ್ಞಾನದಾತೆ ಪ್ರತಿಯೊಲ್ಲ ಎಡ್ಡೆ ಅವರು ಆಯಾ ದೈವನು ನೀಯೇ ತಿಳಿದಿವನು ನೀಯೇ ತಿಳಿದಿನ ಎಡ್ಡೆ ಆಪಿ ಆ ದೈವలు ಕೈ ಪೂಜೆ ಅಂಚ ಆ ದೈವದ ಆರಾಧನೆ ಮಲ್ಪೊಡೆ ಆ ಚಾಕಿರಿ ಮಲ್ಪೊಡು ಆ ಚಾಕಿರಿ ಮಲ್ತೊಂದು ಆಯೆ ಗ್ರಾಮದಲ ಮರ್ಯಾದೆ ತೋಡು ಎಡ್ಡೆಲ ಒಡೆ ಆ ತಿತ್ತನ ಮಾತ್ರ ಆ ಕೈ ಪೂಜೆ ದೈವ ಆ ಆ ಆತ್ಮ ಆರೋಗ್ಯ ಎಲ್ಲ ಎಡ್ಡೆ ಅಂಚ ಸದ್ದಿ ಭಕ್ತಿ ಜೀವನ ಆತೆ.